महाराज की जय। विनोद साहब Yo, alright guys, enchalar matalla nikla Bharat Vijay by the first of video that took so do. Okay, inita vishayada pande inita maranda vishayada pande gulo Karla the Kalasak Vanas Malpare poditta. कौन है ये लोग? कहाँ से आते हैं ये? So do in shoot Malpare la Janati ki so gadde ritiki the chete Kerala pote gone paradi nulle. Boka report the shoot Malpaka pande last the video to Danish report konte. Undani serna de rap record uponu gotuye. Angindala paadonde seeda batte. ओ भाई मारो मुझे मारो Tule do enna channel le subscribe malple video istana like malpe dala suggestion ittana comment malpe itta video start malpe yo ये देख असली असली Okay, so do dimme gitte pokkade bye bande record malde so do yan ellare klake bande bare approve palak lockdown ay bokka adbegala kinninji so lakade yar batte namma venu 2 gante bartante 2 mukkala adu bannaga ayla burrelottu batte yagul mujana seeda ikko nitte poya annamara atmala mangalagara hokkidad laka Mammal spot what happened so alpha matotte here we meet once again Imelle Mata chaddi rata bhai dini chaddi ವಿಶೇಷ ಅಲ್ಲ ಇವೆ ಕೈ ಕೊರಿ ಅಂತ ಚಡ್ಡಿ ಮಾಡು ಮೂಜಿ ಫೋನ್ 4 ಫೋನ್ ರೇಷನ್ ಕಾರ್ಡ್ ಇದ್ದು ಬಿದೈ ನಾಳೆ ಐನ್ ಬೈಕ್ ಇತ್ತನ್ ಒಟ್ಟ ಸೀದೆನ್ ಕೊ ಸುರುಕ್ಕಿಡೆ ಪಯ ಬಜಗೊಳ್ಳಿ ಬಂಜಿ ಪಾಡದ ಬಂಜಿ ಫುಲ್ ಕಾಲಿತ್ತನ್ ಲೆಮನ್ ಪುಗತ ಇದು ತಿಂಡ್ರಂಡ ರದ್ದಿನ ವನಸ್ ಮಾಲ್ದಿಗೆ ತಮ್ಮ ಮುಕ್ಕದಾನಂದ ಧರ್ಮ ತಿಂಡಿ ಯಾನ್ ವೇಣು ನಟ್ಟಿಗಿತ್ತೆ ಏನಂತ ಬಂಟಿ I'm the bad guy. Duh. ಎದುರು ಫೋನಾಗ ಅಲ್ಪ ಚೂರು ಕುಂತದ ಫೋಟೋ ಮತ್ತೆ ಗೆತ್ತ ಬಾರಿ ನಿಖಿಲ ಸೆಲ್ಫಿದ ಮರಲು ಬಾರಿ ಜೋರ ಆತನು ರ್ಯಾಮ್ ಬಿಡ್ಪಜಿ ಏನೋ ಬುಲ್ ದೀತೆ ದುರ್ಬೈದೆ ನಾನು ನಡ್ಪ ಒಂದುಲ್ಲೆ ಯಾ ಓಕೆ ಫೋನಾಗ ಒಂಜನತ್ತ i20 ಗಾಡಿ ಚೂರು ಸ್ಟಾರ್ಟ್ ಆಗಿದ್ದೀವಿ ಸೊ ಐಕ್ ಅರೇನ್ ಬಟ್ಟೆ ಗ್ಯಾರೇಜ್ಗೆ ಅಂತ ತಂಪೆ ಹೆಲ್ಪ್ ಮಾಡ್ತೆ ಆರ್ ಕೇಂಡರಪ್ಪ ಎಂಗ್ಲಿಗೆ ಪಾರ್ಟಿ ಮಾಡ್ತಾರೆ ಕಾಸ್ ಬೋರ್ಡ್ ಅಂದೆ ಬಟ್ಟ ನಂಜಿ ಅಂಸನಿ ಬಿಡ್ಜಿ ಸೋಡು ಬಣ್ಣಗ ಪೂರ ಬಲ್ಸ ಮಾತ ಚಡ್ಡಿ ಚಡ್ಡಿ ಮತ ಚಂಡಿ ಎಡೆ ಖಂಡದಪ್ಪರ ಗೊತ್ತಿಲ್ಲ ಕಾತ ಏನ ಈ ಲೆತಂ ಬೋರ್ಡ್ಗೆ ಒಂದು ಮೆಕ್ಯಾನಿಕ್ ನಡೆ ಒಂದು ಬಿಡಾರೆ ಓಲ್ ಎದುರು ಉಂಡು ತುಲಾರ ಪಡಿಸ್ಕೋ ಓಕೆ ಬಾಯ್ ವನಸ್ ಮಾಡ್ತಾರೆ ಕಲಸ ಮುಟ್ಟಿಯ ಬಲ್ಲ Hello guys, my new YouTube channel. Please subscribe. ಆಯಂಚೂರು ಮಾನಸಿಕನ ಪಾಟ್ನಗ ವೇಣುಗು ಬೊಕ್ಕ ಆಯ್ಕೆ ಸೂರ್ಯಗೆ ಬಕ್ಕೇರಿಗೆ ವಿಘ್ನೇಶ್ಗೆ ಲೀಚ್ ಅಟ್ಯಾಕ್ ಪೆಡ್ತೀನಿ ಬಿತ್ತೆ ನಾಯ್ದಿಂದಕ್ಕ ಕಾರ್ ಮಂಗಲ್ Yo, Percocet, Miley Percocet, Miley. So, all the book
ಬೊಕ್ಕ ಮಾತಾ ಕೊಡತ್ತಿದ್ದಾನೆ ರಿಟರ್ನ್ Chasing shit. ಟೈಮ್ ಆಯ್ತು ಬಾ ಟೈಮ್ ಕೋಡೆ ಬಂದು ಜಾಸ್ತಿ Fuck it, mask on. Mask on. Fuck it. ಬಗ ಕಾಫಿ ಹೆಂಚುಂಡು एकदम इन्होंने वक्त बदल दिया, जज्बात बदल दिए, जिंदगी बदल दी। ಸೊ ಇನ್ನಿತ ವಿಡಿಯೋ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ವಿಡಿಯೋ ಲೈಕ್ ಮಾಡ್ಬಿಟ್ಟು ಸಜೆಷನ್ ಇತ್ತ ಕಮೆಂಟ್ ಮಾಡ್ಲಿ ಕಿಂಜ ವಿಡಿಯೋ ನಿಂತ ಸೊ ಯಾವ್ದಲ್ಲ ವಿಡಿಯೋ ಪಾಡಂದ್ರೆ ಮಸ್ತ್ ಮ್ಯಾನ್ ಒಂದು ತಿಂಗಳು ಮಿತ್ತಾನ ಲೈಕ್ ಪಾಡ